ಹೇ ಗೈಸ್, ಮಾತೆರಿಗಳ ಗಡಿ ನಡೆದತ್ತು ಹೊಸ ಒಂಜಿ ವ್ಲಾಗ್ ಸ್ವಾಗತ. ಸೊ ನಮ್ಮ ಮೈಸೂರಿಂದ ಬಾಯ್ ಹೇಳುವ ಸಮಯ ಬಂದಿದೆ. ನಮ್ಮ ಮಾಮಿ, ಹಲೋ ಮಾಮಿ, tata, bye bye, see you, will miss you. ಮಾಮ ಮಿತ್ತುಲ್ಲೇರು ಮಾಮ, ಹಾಯ್, ಗುಡ್ ಮಾರ್ನಿಂಗ್. ಸೊ ಚಿನ್ನ ಶ್ರೀ ಚಿನ್ನ ಬರ್ಪುಜಲ್, ಅದಕ್ಕೆ 2 ದಿನ ಲೀವ್ ಉಂಡು. ಐಡ್ದಾದ ಲೀವ್ಸ್ ಆತು, ಐಡ್ದಾದ ನನ್ನ ಬರ್ರೆ ಅಪ್ಪಾಜಿ. ಸೊ ಸಂಧ್ಯಾ ನಮ್ಮೊಟ್ಟಿಗೆ ಬರೋದಿಲ್ಲ. ಸಂಧ್ಯಾ ಸೂಪರ್ ಎಕ್ಸೈಟೆಡ್. ಶಿವಶರಣ್ ಅಯ್ಯೋ, ಏಯ್ ದೇವಿ ಪ್ರಸಾದ್ ಅಯ್ಯೋ, ಯಾಕೆ 2 ಜನ ಮೀತ ಚೇರು ಗೈಸ್, ಯಾ ಮೀತ. ಮುರಾಣಿ ಮೀನು, ಮುರಾಣಿ ರಾತ್ರಿ. ಕುಶಲ್ ಕುಶಲ್ ಅಂದ್ ಗೈಸ್, ಅಕ್ಲು ಅಕ್ಲು ಮೀನ ಯಾನು ಮೀತಿದ್ದಿ ಮಾತ್ರ ಡ್ರೆಸ್ ಚೇಂಜ್ ಮಂತ್ ಇತ್ತೆ ಪೋದು ಇನಿ ಪೋದು ಇಂಕೊಂಚ ಸೋಕು ಮೀಯೋಡು ಅಂಚ. ಓಕೆ ಗೈಸ್, ನಮಿತ್ತ ಮಡಿಕೇರಿ ಯಾವೊಂದು ಪೋಪುನ ಡಿಡ್ಡೆ ಶೋಕ್ ಶೋಕ್ದ ವ್ಯೂಸ್ ಮಾತ ಇತ್ತಂಡ ನಿಕ್ಲೆಗ್ ತೋಜಾಗ. Okay, stay tuned with me. ಚಿನ್ನ ಅವನು ಬುಲ್ಪೊಚ್ಚಿ ಬುಲ್ಪೊಚ್ಚಿ ಚಿನ್ನ ಆಂಡಿ ಬುಲ್ಪುರಲ್ಲಿ ಇಂಚಂಪೆರಲ್ಲಿ ಶೇ ದಾದ ಬುಲ್ಪುನ ಈ ಬುಲ್ಪುನ. ಚಿನ್ನನಿಗೆ ದುಃಖ ಹೆಜ್ಜಿ ಅಲ್ಲಿಗೆ ಮಸ್ತ್ ರಜೆ ಆಯ್ತನಲ್ಲಿ ಸಂಚ ದತ್ತನಲ್ಲ ವರ್ಪುನಲ್ಲಿ ಅಂಚ ಅಲ್ಲಿತ್ತಿನ ವೈಭೋ ವೈಭೋಸ್ಕಿ ವೈಭೋಸ್ಕಾಯ ನಮಃ ಹತ್ತು ಸಂಚ ನೋ ಪ್ರಾಬ್ಲಮ್. ವೈಭೋ ವೈಭೋಸ್ಕಿ ವೈಭೋಸ್ಕಾಯ ನಮಃ. Yes, you are right. So ಅಂಚ ಮಾಮ ಈಗ ಹೋಗುವ ಮಡಿಕೇರಿ ಸೈಡ್ ಅದು ಪೂಪ್ ಮೊನ್ನೆ ಎಡ್ಡೆ ವ್ಯೂ ಇತ್ತು ನನಗೆ ತೋಜವೆ. ಓಕೆ ಆಯ್ತಾ? ಸೊ ಇಲ್ಲಿ ನಮ್ಮ ಅಫಿಷಿಯಲ್ ಕ್ಯಾಮರಾಮ್ಯಾನ್ ಆನ್ ಸಂಧ್ಯಾ. ಸೊ ಆರಿಗೆ ನಮ್ಮದು ಆಲ ಪನೋಡು ನಿಜ್ಜಿ ಬರ್ಪೇರಿ ಉಲ್ಲುವೇರಿ ಸೀಟ್ ಬೆಲ್ಟ್ ವಾಡುವಿರಿ ಮಾತ ಆರ್ನೊಂಜಿ ಸಿಸ್ಟಮ್ಯಾಟಿಕ್ ಲೈಫ್ ಸ್ಟೈಲ್ ಅಂಚ. ಸೊ ಬ್ಯಾಕ್ ಆರಾಮ ಮಾಡಪ್ಪಣ ಆಯ್ತು ಬಸ್. ಆಂಟಿ ಆಂಟಿಗಳ ನಮ್ಮ ಅಮ್ಮಗಳ ಅವು ಮಸ್ತ್ ಸಾಮಿ ಉಂಡು ಪನ್ಪುನಕ್ಕೆ ಒಂಜಿ ಮೈನ್ ವ್ಯತ್ಯಾಸ ಅಕ್ಲ ಪೂತದೈತ ಕಲೆಕ್ಷನ್ಸ್ ಅಕ್ಲಿಗೆ ಒಂಜಿ ಪೂತದೈ ಕೊಲ್ಪೊನ್ಲ ಕೊಡಪ್ಪ ಅಮ್ಮಗ್ ದೊಡ್ಡಗ್ ಮಗ ಶರಣ ನಮ್ಮ ಉಂಡ ಆರಿಗೆ ಬಂದಾತನ. ಸೊ ಅಂಚ ಅವು ಒಂಜಿ ಬ್ಯಾಂಕ್ ಒಂಜಿ ವೈಟ್ ಪೂತದೈ ಪ್ರಿಯರು ಅಂಚ. ತೂಕ ಅವಳು ಸೈಡ್ ಪೋನಾಗ ನರ್ಸರಿ ಉಂಡ ತೂಕ ನರ್ಸರಿ ಇತ್ತನಂಡ ನರ್ಸರಿ ಇತ್ತನಂಡ ಬೋಡ ತೂಕ. ಓಕೆ ನೋಡುವ ಸಂಚ ಎಂಚ. ಓಕೆ ಸರಿ ಅಣ್ಣ, ಓಕೆ ಹೋಗುವಾಗ ಹೋಗುವಾಗ ಸಿಗುವ. ಗಾಡಿ ಇಪ್ಪಂದೆ ಮಾತೆಲ್ಲ ನರಮನೆ ಫೋಟೋ ತೆಪ್ಪಿರೋದು ಅಂಚನೆ ಗಾಡಿ ಮೂಲು ಅಂತದೊಂಜಿ ತಮ್ಮನ ಇಂಚ ವಂಡ ನಮ್ಮ ವ್ಯೂ ತಿಕ್ಕುಲೇಕ. ಸೊ ಇತ್ತನಿಗ್ಲಿಕ್ಕೆ ತೋಜಾವೇನು ಜತ್ತದು ಎಂಚಿ ಸೈಕ್ ವ್ಯೂ ತುಲಿ. ಎಸ್ ಗೈಸ್, ಇನ್ನೊಂದು ಬಾರಿ ಡ್ರೀಮ್ ಇತ್ತು. ಇಂಚ ಗಾಡಿ ಇಂಚ ಉಂಟುದು ಒಂಜಿ ಸ್ನ್ಯಾಪ್, ಅಟ್ಲೀಸ್ಟ್ ಒಂಜಿ ಸ್ನ್ಯಾಪ್ ದೆಪ್ಪೋಡು ಒಂದು ಬಾರಿ ಮನಸ್ಸು ಬಾರಿ ಶೋಕ್ ಒಂಜಿ super view. Yes guys, chase your dream. ಖುಷಿ ಮಸ್ತ್ ಗಾಡಿ ಇತ್ತು. Let's close. ಸಬಾಸ್, ಸಾರ್ಥಕ ಆಯ್ತು, ಸಾರ್ಥಕ ಆಯ್ತು, ಸಾರ್ಥಕ ಆಯ್ತು. ಹೇ ಹೇ ಹೇ, ಓಲ ಡ್ರೀಮ್ಸ್ ನಮ್ಮ ಓಲ ಒಂಚ ಪೆಂಡಿಂಗ್ ಏರಿಯಲ್ಲಿ ಬೈಸಿ ಬತ್ತನ ಟೈಮ್ ನಮ್ಮ ಅಪರ್ಚುನಿಟಿ ಇದೆ. ಒಂದು ರಪ್ಪ ಬಡ್ದು ರಪ್ಪ ತಗೋಡು ಬಾಕಿ ತಕಲ್ದು. ನೋ ಪ್ರಾಬ್ಲಮ್, ನೋ ಪ್ರಾಬ್ಲಮ್. ಮಕ್ಳಿಗೆ ಒಂಜಿ ಡ್ರೀಮ್ ಉಪ್ಪು, ನೆಕ್ಸ್ಟ್ ಅಕ್ಲು ಒಂಜಿ ಅಚೀವ್ ಮಲ್ಪೇರು. ಆತ ನನ್ನ ಮಕ್ಳಿಗೆ ಒಂಜಿ ಹಠ ಕೊರ್ಪತ, ಅವು ಒಂಜಿ ಖುಷಿ ಆಪುಂಡು. ಕರೆಕ್ಟ್ ಆತ? ಅಂಚ ಎಂಕ್ಲು ಇಂಚಿನ ಹಠ ಇತ್ತು. ಬೇತೆಗ್ಲು ಮಸ್ತ್ ಏನೋ ಬತ್ತು ಮನ್ಪುನಗ ಮಾತ ಛೇ ನಮ್ಮಲ ಒಂಜಿ ಮನ್ಪೋಡು ಬಂಡದು ಇತ್ತೆ. ಎನ್ನ ಡ್ರೀಮ್ ಫುಲ್ಫಿಲ್ ಆಂಡ್ ನಿಕ್ಲಿನ ಡ್ರೀಮ್ ಅಂಚನೆ ಪೆಂಡಿಂಗ್ ಇತ್ತಿನ ಬಲಿ ಬತ್ತದು ಫುಲ್ಫಿಲ್ ಮನ್ಲಿ. ಓಕೆ ತಾ? ಎಸ್ ಗೈಸ್, ನಮ್ಮ ಸುಳ್ಯಾಡ್ ಒಂಜಿ ಹೋಟೆಲ್ ಬರ್ತಾ, ಹೋಟೆಲ್ ಶಿವಶಕ್ತಿ ಬಂದಿದೆ. ನನ್ನ ಬ್ಲಾಗ್ ಒಂದು ಫ್ರೆಂಡ್ ಇಜ್ಜಂಡ್ ಆ್ಯಕ್ಚುಲಿ. ಮಾತ್ರ ಮೂತ ಟೇಸ್ಟು ಬೇತೆ ಲೆವೆಲ್ ಟೇಸ್ಟ್ ಗೈಸ್. ಸೇಮಿಗೆಲ್ಲ ತೋರ್ದಾಗ ಜಿಪ್ಪುಲ ಶೋಕಿನ ಜೆರೆಟ್ಟು ಬಾರ್ದು ದಾದ ಟೇಸ್ಟ್ ಗೊತ್ತು. ಸೂಪರ್ ಉಂಟು, ಟ್ರೈ ಉಂಟು. ನಮ್ಮ ಈಗ ನಮ್ಮ ಕುಡ್ಲ ಸೈಡ್ ಪೋನಾಗ ಲೆಫ್ಟ್ ಸೈಡ್ ಹೋಟೆಲ್ ಶಿವಶಕ್ತಿ ಬಂದಿದೆ. ಭಾರಿ ಎಡ್ಡೆ ಉಂಟು, ಬಲೆ ಸೂಪರ್ ಟೇಸ್ಟ್. ಟೇಸ್ಟ್ ಬಂದ ಕೋರ್ದು ಭಾರಿ ಟೇಸ್ಟ್ ಉಂಟು. ಮಸ್ತ್ ಇಷ್ಟ ನನಗೆ. ವಾ, ಬಲೆ ಗೈಸ್, ಮಸ್ಟ್ ಟ್ರೈ. ನಾಲ್ಕು ಇಷ್ಟ ನನಗೆ ಮುತ್ತ ಕೊಡ್ದು. ನಮ್ಮ ಸುಳ್ಯಾಡು ಹೋಟೆಲ್ ಶಿವಶಕ್ತಿ ಬಂದು ಮಿತ್ತು ಫಸ್ಟ್ ಫ್ಲೋರ್ ಉಪ್ಪುನು ಮಾತ್ರ ಭಾರಿ ಸೂಪರ್ ಉಂಟು.